ನಮಸ್ಕಾರ ಮಾತೆರೆಗ್ಲ ಇನಿ 17th ಮೇ ಅಂಚ ನಮಕೊಂಜಿ ಫಂಕ್ಷನ್ಗೆ ಪೋರುಂಡು ಪಂಡ ನಮ್ಮ ಫ್ರೆಂಡ್ ಉಲ್ಲೇರು ಹರಿಣಿಂದ ಬಾಯ್ಕಿದ ವಿಡಿಯೋ ಉಂಡರ್ನ ಪಂಡ ಬಾಯ್ಕಿ ತಮ್ಮನದ ವಿಡಿಯೋ ಅಂಚ ಅರ್ನ ಬಾಲ್ಯದೇನಿ ತೊಟ್ಟಿಲ್ ಪಾಡ್ನ ಶಾಸ್ತ್ರ ಉಂಡು ಅಂಚನೆ ಪುದರ್ ದೀಪಿನಲ ಅಂಡ ಮೂಡ್ತ ಪುರಾಕಲ್ನ ಐತೆ ಉಪ್ಪುನು 6 ಗಂಟೆಗೆ ಐತೆ ಆಲ್ಮೋಸ್ಟ್ 7 ಗಂಟೆ ಪಂಡ ಎಂಕಲ್ ಆಫೀಸರ್ಸ್ ಬಂದಾಗ ಮಸ್ತ್ ಲೇಟ್ ಅಂಚ ನಮ್ಮ ಪೂರ ಪಿದರ್ದು ಪೋದಾನ ಕಲ್ಪ 9-9:30 ಅವು ಅಂಚ ಜಸ್ಟ್ ವಿಸಿಟ್ ಕೊಡ್ದು ಬರ್ಕ ಅಂದ ಅಂಚ ದಾಲ ವಿಡಿಯೋ ಮಲ್ಪ ರಾಪುಣ ಅಂದ್ಲ ಗೊತ್ತು ಜಂಕ ದಯಪಂಡ ಫಂಕ್ಷನ್ ಪೂರ ಮುಗಿದಪ್ಪುಂಡು ಅಂಚ ಅಂಚ ಪಿದರ್ದು ಪೋಡು ನನ್ನ ಬೇಗ ಬೇಗ ತಿಕ್ಕಗ ಹಾರ್ಟ್ ಎಂಚ ಅನ್ಪುಲ್ಲ ಓ ಎಂಗಲ ಕ್ಯೂಟ್ ದ ಹಾರ್ಟ್ ಓ ಕ್ಯೂಟ್ ಐ ಲವ್ ಯು ಬೋಲ್ನೆ ನಾಚಿಗೆ ಅಂಡಿಯರು ಈಗ ಆಯ್ ಕಂಡ ತೂಪಿನಿ ಶೌರ್ಯ ಕೋಪಡುಲ್ಲದೆ ಪನ್ಪು ಜೆತ್ತೆ ಇರ್ತು ಓಡುಗಡ ಆ ಮನ್ಪುಲೆಲೆ ಮಾಮಿ ತೂಪಿನಿ ಸಾಯಿ ಮಾಮಿ ತೂಪಿನಿ ನಮಸ್ಕಾರ ಮಾತೆರೆಗ್ಲ ಇನಿ ಥರ್ಸ್ಡೇ ಅಂಚ ನಮಕಿನಿ ವೀಕೆಂಡ್ ಅಂಚನೆ ರಡ್ ಫಂಕ್ಷನ್ ಉಂಡೇನಿ ದಾದ ಪಂಡ ಒಂಜಿ ಫಸ್ಟ್ ಬರ್ಡೇ ಬೊಕ್ಕೊಂಜಿ ಏನ ಬಾಲ್ಯದ ನೇಮಿಂಗ್ ಸೆರೆಮನಿ ಅಂಚ ರಡ್ಡೆಕ್ಲ ಪೋಡಾಪುಂಡು ದಾಯಪಂಡ ರಡ್ಡೆಲ್ಲ ನಮ್ಮ ಕ್ಲೋಸ್ ಉಲ್ಲೇರು ಅಂಚ ಫಸ್ಟ್ ಇತ್ತೆ ಬರ್ಡೇ ದಡೆಗೆ ಬೊಪ್ಪಿನಿ ಯಕ್ಷಿತ ಅನ್ನ ಅಂದುಲ್ಲೇರು ಅರ್ನ ಮಗನ ಫಸ್ಟ್ ಬರ್ಡೇ ಉಂಡು ಸೆಕೆಂಡ್ದ ನೇಮಿಂಗ್ ಸೆರೆಮನಿ ಏರ್ನ ಪಂಡ ನಿಕಲೆನ್ನ ಚಾನೆಲ್ ವಿಡಿಯೋ ತುದಿಪ್ಪರ ಬಾಯ್ಕೆದ ಸೋನಿ ಬಾಬಿನ ಅಂಚ ಅರ್ನ ಬಾಲ್ಯದ ಪುದರ್ ದೀಪಿನ ಅಂಚ ಪೋಂದುಲ್ಲ ಪೂರ ಅಮ್ಮ ಉಲ್ಲೇರು ಬೊಕ್ಕ ಅಣ್ಣ ಉಲ್ಲೇರು ಎದುರುಡು ಸಾಗರ್ ಉಲ್ಲೇರು ಸಾಯಿ ಉಲ್ಲೇರು ಸಾಯನ ಚಿಕ್ಕ ಉಲ್ಲೇರು ಪೂರ ಪೋಂದುಲ್ಲ ಅದೇ ಹಾಯ್ ಬಲ್ಲೆ ಅಂದ ದಾದಿ ಉಲ್ಲೇರು ಬೊಕ್ಕೇರು ಉಲ್ಲೇರು ಪಪ್ಪ ಉಲ್ಲೇರು ಬಲ್ಲೆ ಫುಲ್ಲು ಟ್ರಾಫಿಕ್ ಅತಿಥಿ ಅಭ್ಯರ್ಥರಿಗೆ ಯಕ್ಷಿತ್ ಮತ್ತು ನಿಧಿ ಇವರ ಪರವಾಗಿ ಹೃತ್ಪೂರ್ವಕ ಸ್ವಾಗತವನ್ನು ಕೋರ್ತಾ ಇದ್ದೇವೆ. ಥ್ಯಾಂಕ್ ಯು. ಈ ಬಾಲ್ಯದ ಎಂಕಲ್ ಐ ಮೀನ್ ಯಾನ್ ಬೊಕ್ಕ ಬಾಕಿದಾಗ್ಲಿ ಮೊಕ್ಕಲತ್ತು ಎಂಕಲ್ ಕೇಕ್ ಕಟ್ಟಿಂಗ್ ಆದಿತ್ತೆ ಏನ ನೇಮಿಂಗ್ ಸೆರೆಮನಿ ರೆಡಿ ಬರ್ತಾ ಪುನೀತನ ನಿಲ್ಲಡೆ ಅಂಚ ತೀರ್ಥ ಮೊಕ್ಕಲು ತಿಕ್ಕಿರ್ತೀರ ರೋಡ್ ತಿಕ್ಕಿನಿ ಮೊಕ್ಕಲು ಬೆಚ್ಚರಿ ಆಪುಂಡ ಅಜ್ಜನ ಶಮ ನಿನ್ನ ವೇಟ್ ಜಾಸ್ತಿ ಉಂಡು
डिस्को पोपेर के डिस्को इर दूर ऊपर मेरुन जेत पाते रे र पोई नल बबुरा ಓಲೆ ಮೂಲ ಮಾರೆ ಯೂಟ್ಯೂಬರ್ ನಿಲ್ಲ ಇನಿ ಕುಳಿತ ಬಾಲದ ಎನ್ನ ನಾಲಾತ ಏ ನನ್ನ ಡಿರಾಶ್ लाइक मूलिक बैदिन फस्ट ऑफ ऑल कॉल कॉल पूरा बैदिन हाकलिगे पक्का इंटरव्यू पूरे सोनी मस्त सपोर्ट ಮಾಡ್ತಾರೆ ಸ್ಪೆಷಲಿ ತಮ್ಮನ ಬ್ಯಾಕ್ ಪೂರ ಬಾರಿನ ಪೂರೆ ರೆಗ್ಯುಲರ್ ಥ್ಯಾಂಕ್ಸ್ ಸೊ ಸ್ವಲ್ಪ ಟೋಟಲ್ ಬಣ್ಣ ಪ್ಲಾನ್ ಒಂಚ ಪೋಸ್ಟ್ಪೋನ್ ಮಾಡ್ತಾ ಹೋಲ್ಡ್ ಮಾಡ್ತಾರೆ ಸೊ ಅಟ್ ಲೀಸ್ಟ್ ಮನಿಕಲ್ ಪೂರ ನೇದರುಡು ಬಾರಿದ ಪೂದರ್ ಮೋಸ್ಟ್ ಆಫ್ ದಮ್ ದೇ ನೋಸ್ ಬಟ್ ಸ್ಟಿಲ್ ಓಕೆ ಜಸ್ಟ್ ಕಟ್ ಮಾಡ್ತಾರೆ ಸರಿ ಏ ಮಾವಿ ಪೂದರ್ ಬಂದ್ರೆ ಹೋಗ್ಬೇಕು ronji rad rad kodid poin alpa tinnude varpina avul onas month vaitir mere first prize ticket ge onas month du gobbini and avul onas month vaitir ite mool undranda all veg ite non veg awo couples game gobudu ar tinrande uppor ಮೇರ್ ತೂ ಒಂದಲ್ಲೇ ನಾನೇನು ಪಾಪ ಚಂದ ಮಾಮನ ಫಿಶ್ ಫ್ರೈ ಇರ್ದದ್ದೆ ತುಪ್ಪಿನಿ ಇರೇಗ ಬೇಯ ಚಂದ ಮಾಮ ಲಕ್ಕಲೆ ಮೇರೆ ಬಂಜಿ ಫುಲ್ ಆತನ್ಗೆ ಅರೆ ಬೇಲೆ ಮನ್ ಸಾಕಾತನ್ ಪಾಪ ಇಂಗಲ ಒನ್ ಅಂಡ್ ಓನ್ಲಿ ಶೆಫ್ ಅಲ್ಲೇ ಮೂಲ್ ಈರೇನ ಒಂದರ್ ಏನ ಬರ್ತದಂಡ ಓ ಅಣ್ಣ ಎನ್ನ ಮಗೆ ಬರ್ಪೇನೆ ಹಿಡ್ದು ಮುತ್ತೆಪ್ಪಲೆ ಗಜನ್ನ ಪಲ್ಲೆ ಇಡಲೆಗೆ ಒಂಜಿ ಕೇಂದ್ರ ಉಂಟು ಒಂಜಿ ನಿಮಿಷ ಮಲ್ಲೆಜ್ಜಿ ಅಂಚನೆ ಬಲ್ಲೆ ಇಡೆ ಮಲ್ಲೆಜ್ಜಿ ಏನ ಮೀನಿ ಅಲ್ಪ ಮೀನಿ ಬಾತ್ರೂಮ್ ಉಂಟು ಬರೆದಿತ್ತಾರ ಬಾಯ್ ಆಟ್ ಒನ್ ಪೇರ್ ಏರ ಬೇರೆಂಡತ್ ಮೂಲ ಬೆಚ್ಚಾವೆ ಎನ್ನ ಪುದರೆ ಮಕ್ಳು ತಿಕ್ಕಿನ ಅಂತ ಇತ್ತೆ ಗುರುವಣ್ಣ ಪಲ್ನೆ ಮೇರೆಗ ಅಶೋಕಣ್ಣೆ ಪುದರ್ ದಾಯ ಬತ್ತೆ ಆರು ಗೊರೆಕ್ ಹೋಯ್ತಂದುಲ್ಲೇರ್ ಅಣ್ಣ ಪಲ್ನೆ ದಾದೆ ಏತು ಜನತ ಕಾಂಪ್ಲಿಮೆಂಟ್ಸ್ ಏನಿ ಅರ್ನ ಶರ್ಟ್ ನರಮನೆಲ್ಲ ಕತೋಜು ನೆಕ್ಸ್ಟ್ ತರಂದು ಬೋಲರ್ ಮೇರೆ ಎಲ್ಲ ಬೋರ್ಡ್ ಸಾಯ್ತೆಲ್ ಪುಂತಲೆಗೆ